ಯಾರು ಮಾನ್ ಬರೆದ ಕಥೆ ಬಂದೊಂದುಲ್ಲ ತುಳುವಾಗೆ ಮಗಳು ಮಾನಿ ಗುಡ್ಡದಲ್ಲಿ ಪುಲಿ ನಾಯಕನ ತಂಗಡಿ ಪ್ರಾಯ ವೈದ್ಯಂದ ಮದ್ಮಲತಿ ಜೇರಾರು 12 ವೈದ್ಯನ ಪರಬ್ಬಾಯಲು ಬಂಡೀರು ಇವಂಗೆ ಇಂಚ ಪೂರ ಪಣ್ಣೊಂದುಲ್ಲೇರು ಅಮ್ಮನ ಆದಿ ಅವ್ಗೆ ಯಾನ್ ಪೋತುಜಿ ಮಗ ಅಂದು ಬಂಗಾರದ ಬಾಲೆ ಬೊಲಿದ ತೊಟ್ಟಿಲು ಮುತ್ತಿನ ಕೈನಿಲೆ ಪುಂಡಿ ಬಾನವು ಯಾನ್ ಅಡೆಗೆ ಪರಕೆ ತುಂಬವೆ ಮಾನಿಯೇ ಈ ಅಂಕ ಹೋಗ್ಬೋತಾನ ಉಳ ಮಟ್ಟೆಲ್ಗೆ ಕೈವಾಡೋರು ಗೆಜ್ಜಗತ್ತಿ ಚೆತ್ತಳು ಬಲೆನತ್ತ ವೈದ್ಯಾಗ ಅಡ್ಡ ತುಂಡು ಪೂಲ ಅರ್ಧ ಹತ್ತಿರೆಲ್ಲ ಒರಿಯೋಳು ಆವು ನೀನು ಬುಡ್ಪುಜಿ ಬಂಡೇರು ಮಾನೀನು ನೀನು ಬುಡ್ಪುಜಿ ಬಂಡೇರು ಅಡೆ ಎಗ್ಗೆ ಪೊದುಕು ಪೋಯರು ಅಲ್ಲಿನಾರು ಮದ್ಮೆ ಆಯರು ಪುಂಜವಾದ ತಿಂಗಳಾದ ನೀರು ಮತ್ತು ಮಿಗಿಯೋಳು ಹಾಲು ಬಂಜನಾಲ ಹಾಪೋಳು ಹಾಲು ಪೆದ್ದು ದಾನಿಗೆ ಮೂಜಿ ದಿನ ಆನಿ ಅವಳು ಕೋಲ ಒಂಜಿ ದಂಡ ಸಿರಿಲ ರಡ್ಡು ಬೊಂಡಲ ಕೊರೋಡು ಎಂಚಿನ ಪಾಂಗುಲ್ಲ ಬನ್ನಾರನ ಚಾವಾಗಿಡು ಕಾಡುಡಿತ್ತಿನ ಕಾಟು ಬೂತೋಲು ಪೂರ ಬೈದಾನ ಐಕಿ ಅನ್ಕುಲು ಕೊರೋಡ ಅತ್ತು ಬೊಂಡ ಅಂದ್ರೆ ಕಾವೇರಿ ದಗಾಯ ಯಾನು ಒಂಚಿಗೆ ಕೊರೆ ಅಪ್ಪಾಗ ಎನ್ನ ಚಾವಾದಿ ದುಮಾದಿ ಇತ್ತೇಡ ಆಯನ ಕಾಡಿದು ಜೆತ್ತೋಂದಿ ಮಾತೆರೆದು ಮಾಯಕ್ಕದ ನಿದ್ರೆ ಬಾರ್ಲಿ ಮೂಜಿ ದಿಂತ ಪೆದ್ಮೇಜಿ ಎಚ್ಚರಿಗೆ ಪೋನು ಒಂಜಿ ಬಂಗಿ ವೈಪಂದೆ ಬಾವ ಮರಲಾಕು ನಿಂತು ಚಪ್ಪ ಅಕ್ಲೆಲ್ಲ ಲೆಪ್ಪೊಚ್ಚಿ ದಾದ ಅವ್ರು ಮೆಲ್ಲಲಕ್ಕು ಬಲ ಒಂಜಿ ಮೆಣ್ಣು ಸೂಕೋರು ಇಂಕು ಬಲ ತಗಾಯ್ತು ಗೆಜೆಗತ್ತಿಲ್ಲ ಪನ್ನೆದ ಹತ್ರ ಎಲ್ಲ ಪತ್ತೋಳು ಎಡೆ ತಗಾಯ್ತು ಬಲ ತಗಾಯ್ತು ಒಂಜಿ ತೂ ಬತ್ತೇಳು ಒಂಜಿಗಾಯ್ತು ತೂ ಬತ್ತೇರು ಪತ್ತದು ಅಲ್ಲಿನ ಮಾಯ ಮಲ್ತರು ಜುಮಾರಿ ಅದು ಏನನ್ನು ಮಾಯ ಮಲ್ತಾಗ ಮಲ್ಲೆಜ್ಜಿ ಎನ್ನ ತೊಟ್ಟಿಲ್ದು ಬಾಲೆ ಒರಿಂದತ್ತ ಜೂಂಬುರ ಪೋಯೆ ಕಂಡಿಡ ಕೈ ಬಾರ್ದು ಬಾಲೆಯನ್ನು ಒಯ್ತೆ ತೊಟ್ಟಿಲಿಡ್ದು ಒಂದು ಬಾಲೆಗೆ ಕೈ ತುಂಡಾತದು